अंदर जानता ಮಾಂದರಿಗಳು ನಮಸ್ಕಾರ. ನಮ್ಮ ಇನಿ ಸೋನಂಗೇರಿತ ತರವಾಡು ಇಲ್ಲಲುಲ್ಲ ಮೂಲು ಇನಿ 2 ವರ್ಷಗಳ ನಡಪನಂಚಿನ ಅಂಗಾರೆ ಪೂಜೆ ನಡ್ತೊಂದುಂಡು. ನಮ್ಮ ನಿಟ್ಟಿಗೆ ಇನಿ ಪ್ರಶಾಂತ್ ಅಣ್ಣೆ ಉಳ್ಳೇರು ಆರೇಟ ನಮ್ಮ ಈ ಕಾರ್ಯಕ್ರಮದ ಬಗ್ಗೆ ಕೇನ್ಕೋ. ನಮಸ್ಕಾರ. ನಮಸ್ಕಾರ. ಇರೆಗ್ಲ ಸೊನ್ಮೇಲೆ ಇರೆಗ್ಲ ಇನಿ ಕುಟುಂಬದ ಅಂಗಾರೆ ಪೂಜೆ ನಡಪೆರ ಉಂಡು. ಐತ ಕಾರ್ಯಕ್ರಮದ ಐತ ಏನು ಭಾಗ್ಯ ಉಂಡುಲ್ಲೆ ಕಾರ್ಯಕ್ರಮ ಇಂಚಿನ ವ್ಯವಸ್ಥೆ ಮಾಡ್ತಾರೆ. ವ್ಯವಸ್ಥೆ ಪಂಡ ಐತೆ ಆಲ್ರೆಡಿ ದೇವಿನ ಗದ್ದಿಗೆದ ಕಾರ್ಯಕ್ರಮ ಐತೆ ಅಂದ್ರೆ ಪೂ ಅಲಂಕಾರ ಪೂರ ಅವನ್ನುಂಡು, ಗದ್ದಿಗೆದ ತಯಾರಿ ಅವನ್ನುಂಡು. ಪೂರ ಜನ ಐತ ಪಿಂಗಾರ ತುಳಸಿ ಬೊಕ್ಕ ಕೇಪಲದ ಐತ ಅಲಂಕಾರ ನಡತೊಂದುಂಡಿತ್ತೆ. ಆಲ್ರೆಡಿ ದೇವಿನ ಗದ್ದಿಗೆಯನ್ನು ರೆಡಿ ಮಲ್ತೊಂದುಲ್ಲೆ ಮಾತಿರ್ಲ ಕುಟುಂಬದಕ್ಲು ಮಾತಿರ್ಲ ಸೇರಿದ ಈ ಕಾರ್ಯಕ್ರಮ ಮಲ್ಪಿನಿ ಐಕ ಪೂರ ಜನಲ ಬತ್ತದ ಸಹಕಾರ ಕೊರೊಂದುಲ್ಲೆ. ಎಲ್ಲೇ ನನ್ನ ತಂಬಿಲ ನಡಪೇರು ಎಲ್ಲೇ ಬೈಯಾಗ ತಂಬಿಲ ನಡಪೇರುಂಡು ಐಕ್ಲ ಮಾತೆರ್ಲ ಬರೋಂದುಲ್ಲೇರು ಅಂಚನೆ ಐತಲ ಪೂರ ತಯಾರಿ ನಡತೊಂದುಂಡು. ಆಲ್ರೆಡಿ ಇತ್ತೆಲ್ಲ ನಿಕ್ಲ ಬತ್ತು ತೂವಲಿ ಮಸ್ತ್ ಜನ ಎಂಕ್ಲ ಇಲ್ಲದ ಕುಟುಂಬದ ಸದಸ್ಯರುಲ್ಲೇರು ಅಂಚನೆ ಪೂರ ಕುಟುಂಬದಕ್ಲು ಬುಡ್ತುಲ ಬೊಕ್ಕ ಎಂಕ್ಲ ತರವಾಡು ಇಲ್ಲ ಪೂರ ಜನಲ ಬಿನ್ನೇರು ಪೂರ ಬರ್ತದೆ ಎಂಕ್ಲ ಕಾರ್ಯಕ್ರಮ ಯಶಸ್ವಿಗೊಳಿಸೋಡೊಂದು ಪೂರ ಜನಲ ಆತುರ ತುಳ್ಳೇರು ನಿಕ್ಲೆ ಬತ್ತದು ತೂವಲಿತ್ತೆ ಗದ್ದಿಗೆ ಎಂಚ ಶೃಂಗಾರ ಹಾಪುಂಡು ನಿಕ್ಲೆ ತೂವಲಿ ತೂದು ಬರ್ತದ. ಯಕ್ಷಗಾನ ಕಲೆ ಇದೆ, ಕೋಟಿ ಚೆನ್ನಯ ಕಥೆ ಇದೆ, ನಾಗರಾಧನೆ ಇಲ್ಲಿದೆ, ಹುಲಿಯ ನರ್ತನ ನಮ್ಮದೇ, ಕಡಲ ಅಲೆ ಜೋಗುಳದಲ್ಲಿ ಕರಾವಳಿಯ ಉಸಿರಲಿ ಕೋಟಿ ನಮನೈ ಮಣ್ಣಿಗೆ. ತುಳುನಾಡು
ದರ್ಶನಗಂದು ಬನ್ನಾಗ ವಾಕಾಣಿಕೆನಯಾನ ಪತ್ತೊಂದು ಬರಡು ಈರೆ ಸಿರಿಪಾದ ದರ್ಶನಗಂದು ಬನ್ನಾಗ ವಾಕಾಣಿಕೆನಯಾನ ಪತ್ತೊಂದು ಬರಡು ಎನ್ನ ಪಂಪಿನದಾದ ಸರ್ವಲಾಯಿರೆ ನಾವು ಎನ್ನ ಪಂಪಿನದಾದ ಸರ್ವಲಾಯಿರೆ ನಾವು ಎನ್ನವೆಂದದು ಅವನಯಾನೆಂಚ ಕೊರಡು ಎನ್ನವೆಂದದು ಅವನಯಾನೆಂಚ ಕೊರಡು ಈರೆ ಸಿರಿಪಾದ ದರ್ಶನಗಂದು ಬನ್ನಾಗ ವಾಕಾಣಿಕೆನಯಾನ ಪತ್ತೊಂದು ಬರಡು ತರತ ಪುರ್ಪೊಳೆನು ಒಪ್ಸಾವ ಪನ್ನಾಗ ಪುರ್ಪೊಳೆಗು ಬಣ್ಣ ಕಮ್ಮನ ಕೊರ್ತಿನಾರ ತರತ ಪುರ್ಪೊಳೆನು ಒಪ್ಸಾವ ಪನ್ನಾಗ ಪುರ್ಪೊಳೆಗು ಬಣ್ಣ ಕಮ್ಮನ ಕೊರ್ತಿನಾರ ಹೊಸ ಪೊರ್ಲ ಪಂದಳನು ಒಪ್ಸಾವ ಪನ್ನಾಗ ಅವೆ ಕರಸರು ಚೀರೆ ದಿಂಜಾಯಿನಾರ ಹೊಸ ಪೊರ್ಲ ಪರಂದಳನ ಒಪ್ಸಾವೆ ಪನ್ನಾಗ ಅವೆ ಕರಸರು ಚೀರೆದಿಂಜಾಯಿನಾರ ಈರೆ ಸಿರಿಪಾದ ದರ್ಶನಗಂದು ಬನ್ನಾಗ ವಾಕಾಣಿಕೆನಯಾನ ಪತ್ತೊಂದು ಬರಡು ನಂಗಿರಿ ತರವಡು ಇನಿ ಬಯ್ಯಗು ಭೈರವನ ಚಾಕ್ರಿ ಮಲ್ಪೇರುಂಡು ಐಕೋಸ್ಕರ ಪೂರ ತಯಾರಿಯಾದ ಎಂಕ್ಲೊಟ್ಟಿಗೆ ಸಣ್ಣ ಉಲ್ಲೇರು ಆರೇಟ ಒಂಜಿ ರಡ್ಡು ಪಾತ್ರಕ್ಕೆ ಏನೊಂದುಲ್ಲೆ ನೀವು ಏನು ಮಲ್ತೊಂದುಲ್ಲೇರು ಎನ್ನಿ ಬೈರವನ ಅಡಿಗೆ ಅಂತಂದುಲ್ಲೆ ನಮ್ಮ ಏರು ಬರ ಬರ್ಪೇರು ಕಲ್ಲದ ಅಡಿಗೆ ಅಕ್ಲಿಗೆ ಮಾಂದಿರಿಗ್ಲ ದಾದ ಬೇತೆ ಸ್ಪೆಷಲ್ ದಾದ ಒಂದುಂಡು ಸ್ಪೆಷಲ್ ನನ್ನ ಉಂಟುಡಿತಂದು ಕಜಿಪುಲ್ಲ ದಿತ್ತಂದು ನನ್ನ ರೊಟ್ಟಿ ಒಂಜಿ ಆಯರನ್ನು ಕಜಿಪೊಂಡ ಏನು ಐತೆ ಏನು ಸ್ಪೆಷಲ್ ಸ್ಪೆಷಲ್ ಬೇತೆ ಊರ ಅಂತ ಅಡ್ಡಿ ಕುಡುಮೀನು ಮಾತ್ರ ರೊಟ್ಟಿ ದಾಲ ಆವರುಂಡ ಐತೆ ರೊಟ್ಟಿ ಮಲ್ಪೇರಂಡು ನನ್ನ ರೊಟ್ಟಿ ಒಂಜಿ ಆಯರನ್ನು ಕಡೆದು ಊರ ಆಗ್ತದೆ ರೊಟ್ಟಿ ಮಲ್ಪೇರ್ಬೇಕು ಅವು ಬಿಸಲೇರ ಮಲ್ಪಿನ ನಮ್ಮ ಅವು ನಮ್ಮ ಇರೇಟ್ ಒತ್ತು ನೋಡಿ ಅಂದು ಐನ ಏನು ಮಲ್ಪರು ಅದೇ ಪತಂ ಪೋತು ಐತೆ ಬಾನಕ ದೋದಂ ಪೋತು ಐನ ಏನು ಮಲ್ತೊಂದುಲ್ಲೇರು ಈ ನಮ್ಮ ಬೈರವನ ಕಲ್ಲುಂಡು ಐ ಕೊಂಚ ಅರ್ಪಣೆ ಬರ ಮಲ್ಪೇರಂಡು ಒಬ್ಬರು ಅದು ಕೊಂಚ ಗೋಲಿ ಬರ ತರ ಕೊಯ್ಯರಂಡು ಅಂಚ ಸುಮಾರು ಕ್ರಮ ಉಂಡು ಐನು ಬಕ್ಕ ಸೂಲಿ ಸಿಸ್ಟಿಡೆ ಇಚ್ಛೆ ನರಮಾಣಿಡು ಮಾತ್ರ ಈ ಭೇದ ಬುದ್ಧಿ ಅಕ್ಕ ಸೋಡೆತ್ತಿ ಸೂರ್ಯಾದೆ ಬಿರಲ ಪಟ್ಟಾಡು ಜಾರುಡುಗೆ ಕಟ್ಟೋಡು ಪುಟ್ಟಿ ಸುದ ನೀರ ಪನಿಲ ಕಡಲಿನೆ ಸೇರುಡುಗೆ ಹಾಯ್ ಗಾಯ್ಸ್ ಮಾಂತರಿಲ್ಲ ಸೊಲ್ಮೇಲು ಇನ್ನು ನಮ್ಮ ಮಾಂತೆರ್ಲ ನಮ್ಮ ತರವಡಿಲಲ್ಲಿ ಮಾತ್ರ ಇನ್ನು ನಮ್ಮ ತರವಡಿಲಲ್ಲಿ ಅಂಗಡಿ ಪೂಜೆ ಆಯರಂಡು ಮಾಂತೆರ್ಲ ಬೇಲೆ ಮಂತೊಂದುಲ್ಲೇರು ಅವೆಲ್ಲ ಸ್ವಂತ ಜನ ಕೋರಿಸಜ್ಜ ಒಂದೊಂದುಲ್ಲೇರು ಮುಲ್ಲುದ ಪಟ್ಟಿ ಕೇದಾಯಿಗೆ ಮಲ್ಲಾರ್ನ ಜಡಕ್ ಅವು ಬೋಡುಗೆ ಕುಣಿ ಕಟ್ಟಡು ಬುಲಪಿ ಸಿರಿ ಕದಿಕೆಗೆ ಗಣಪತಿ ದೇವೇರೆ ಸಿಂಗಾರಗೆ ಕೆಸರಡು ಪುಟ್ಟಿ ತಾಮರೆ ಪೂಟು ಮಾಲಚ್ಚಿ ಕುಲ್ಲು ಮರುಳು ಮಾಡಿಕೊಂಡೆ ಎಲ್ಲಿ ಮಾಯಾದೇವಿಯೇ ಮರುಳು ಮಾಡಿಕೊಂಡೆ ಎಲ್ಲಿ ಮಾಯಾದೇವಿಯೇ ഇരുಳು ಹಗಲು ಏಕವಾಗಿ ಹರಿಯು ನಿನ್ನ ಬಿಡದೆ ಪಂತೆ ಮರುಳು ಮಾಡಿಕೊಂಡೆ ಎಲ್ಲಿ ಮಾಯಾದೇವಿಯೇ ഇരുಳು ಹಗಲು ಏಕವಾಗಿ ಹರಿಯು ನಿನ್ನ ಬಿಡದೆ ಪಂತೆ ಮರುಳು ಮಾಡಿಕೊಂಡೆ ಎಲ್ಲಿ ಮಾಯಾದೇವಿಯೇ
मी मारले मारे चावले पुढे ಮರುಳು ಮಾಡಿಕೊಂಡೆ ಬಂತೆ ಮರುಳು ಮಾಡಿಕೊಂಡೆಯಲ್ಲೇ ಮಾಯಾದೇವಿಯೇ ഇരുಳು ಹಗಲು ಏಕವಾಗಿ ಹರಿಯು ನಿನ್ನ ಬಿಡದೆ ಬಂತೆ ಮರುಳು ಮಾಡಿಕೊಂಡೆಯಲ್ಲೇ ಮಾಯಾದೇವಿಯೇ ಎಂದೆಂದಿಗೂ ಮರೆಯೆ ನಿನ್ನ ಆನಂದದಿ ಜನರಿಗೆಲ್ಲ ಎಂದೆಂದಿಗೂ ಮರೆಯೆ ನಿನ್ನ ಆನಂದದಿ ಜನರಿಗೆಲ್ಲ ತಂದು ತೋರಿ ಸ್ವಾಧೀನ ಪುರಂದರ ವಿಠಲರಾಯನ ತಂದು ತೋರಿ ಸ್ವಾಧೀನ ಪುರಂದರ ವಿಠಲರಾಯನ ಮರುಳು ಮಾಡಿಕೊಂಡೆಯಲ್ಲೇ ಮಾಯಾದೇವಿಯೇ ഇരുಳು ಹಗಲು ಏಕವಾಗಿ ಹರಿಯು ನಿನ್ನ ಬಿಡದೆ ಬಂತೆ ಮರುಳು ಮಾಡಿಕೊಂಡೆಯಲ್ಲೇ ಮಾಯಾದೇವಿಯೇ ಮರುಳು ಮಾಡಿಕೊಂಡೆಯಲ್ಲೇ ಮಾಯಾದೇವಿಯೇ ಮರುಳು ಮಾಡಿಕೊಂಡೆಯಲ್ಲೇ ಮಾಯಾದೇವಿಯೇ ಮರುಳು ಮಾಡಿಕೊಂಡೆಯಲ್ಲೇ ಮಾಯಾದೇವಿಯೇ ಗುಣವಿದೆ ಈ ಮಣ್ಣಲಿ ಸೊಬಗಿದೆ ಈ ನಾಡಲಿ ಪರಶುರಾಮನ ಕೃಪೆಯಲಿ ಕಡಲ ಜನರ ನಗುವಲಿ ಹುಟ್ಟಿದ ಒಂದು ಸಂಸ್ಕೃತಿ ನಮ್ಮ ತುಳುನಾಡು ನಮ್ಮ ತುಳುನಾಡು ಎಂತೆಲ್ಲ ತುಳುನಾಡು ಮೊಗದ ತುಳುನಾಡು
ದೇವಿಯ ನೆಲೆಯಿದೆ ಉಡುಪಿ ಕೃಷ್ಣನ